ನಾಡು ಉಲೈ ಬರ್ತಿದ್ದಿ ಕಲ್ಲ ನಾಯಿ ಬಿಟ್ಟಿರ್ತೀವಿ ರಡ್ಡು ಜನತಕ್ಕೆ ಇಂದಿತ್ತೆ ಫ್ರೀ ಗೆಸ್ಟ್ ಬೈದುಂಡೆ ಅಂದ ಅಕ್ಕಳು ಏನ ಬಂದಿತ್ತೆ ಗೊತ್ತುಂಡೆ ಇಜ್ಜಿ ನಮಸ್ತೆ ಎನ್ನ ಕುಡೊಂಜಿ ವ್ಲಾಗ್ಗೆ ಮಾತೆರೆಗ್ಲ ಸ್ವಾಗತ. ದಾದ ಪಂಡ ಇನಿ ಕಾಂಡೆ ಮತ್ತೊಂದಿಲ್ಲ ನಾನು ಹೆಚ್ಚಾದ ವ್ಲಾಗ್ ಪೂರ ಮಲ್ಪುಜೆ ಶಾರ್ಟ್ಸೇ ಪಾಡ್ನ ನಾನು ಒಂಚೂರು ವ್ಲಾಗ್ ಪಾಡ್ಗ ಬಂದೇನಿಲ್ಲ ಮಾತೆಲ್ಲ ಸಪೋರ್ಟ್ ಮಾಡ್ತಿಲ್ಲ ಪ್ಲೀಸ್ ಅವೇ ಇತ್ತೆ ಈ ಕಾಂಡೆ 7 ಗಂಟೆ ಅಂದು ಎನ್ನ ವರದ ಕಾಂಡೆ ಒರೆಸುನ ಪತ್ತನ ಪೂರ ಬೇಲೆ ಆದು ಇತ್ತೆ ಚಾ ಮಲ್ದಿತ್ತೆ ಚಾ ಪರೊಂದುಲ್ಲೆ ಸಾರಿ ಚಾ ಪರ್ತುಜಿ ಚಾ ಒಂದು ಲೋಟೆ ಪಾಡೊಂದುಲ್ಲೆ ಲೋಟೆ ಚಾ ಪರ್ಕ ಬಂದು ಬೊಕ್ಕ ದಾದ ಪಂಡ ಜೋರು ಬರ್ಸಲ ಬರೋದು ಯಾನು ಇತ್ತುಚಿ ಅಮ್ಮನಿಲ್ಲ ಹೋದಿತ್ತೆ ಇನಿ ಕೋಡೆ ಅಮ್ಮನಿಲ್ಲ ಹೋದಿತ್ತೆ ಕೋಡೆ ಬತ್ತೀನಿ ರಾತ್ರಿ ಇಟ್ಟು 1 ಗಂಟೆ ಆಯ್ತು ಬನ್ನಾಗ ಬತ್ತು 1 ಗಂಟೆ ಆಯ್ತು ರಾತ್ರಿ 1 ಗಂಟೆ ಆಯ್ತು ಬನ್ನಾಗ ಅಂಚಾದು ದಾಲ ಮಲ್ಪಲೆಲ್ಲ ಇತ್ತುಚಿ ಪೂರ ತಿಂದು ಬೈದ ಒನಸ್ಪುರ ಆದೆ ಬೈತೀನಿ ಬತ್ತದು ಫ್ರೆಶ್ ಆದ್ವಾಗ ಜೆತ್ತಿದ್ದೆಲ್ಲ ಕ್ಲೀನ್ ಪೂರ ಮಲ್ತದ ಚಾ ಮಲ್ತದಿತ್ತೆ ಒಂದು ಲೋಟೆ ಪಾರ್ದು ಬರ್ರೆ ಕುಂದಿನು ಬೊಕ್ಕ ಜೋರು ಬರ್ಸ ಬರೋದು ಮಸ್ತ್ ಸೆಕೆ ಪಂಡ ಅಂಟುಂಡೆ ಮೀ ಆ ನಮ್ಮಿ ಸೆಕೆ ಉಂಡು ಭಾರಿ ಸೆಕೆ ಉಂಡು ಈ ಸತಿ ಸೆಕೆ ಎಲ್ಲ ಇತ್ತು ಚಳಿ ಇಲ್ಲ ಇತ್ತು ನನ್ನ ಬರ್ಸೆಲ್ಲ ಜೋರುಂಡೆ ಉಂಟು ಎನ್ನು ನೇನು ಬರ್ಸ ಇತ್ತು ಕಾಣೆ ಸ್ಟಾರ್ಟ್ ಆಗ್ತದೆ ತೆಡಿಲು ಬರ್ಸ ಊರೆಲ್ಲ ಇತ್ತು ಅಂಚದು ಬರ್ಸ ಬರ್ತದೆ ಒಂಚೂರು ತಂಪಾಂಡು ಮಸ್ತ್ ಅಂಟು ನೀಪುರ ಒಂಥರ ವಾಸನೆ ಬರುವಂತರ ಆ ನಮ್ಗೆ ಯಾವುದಿತ್ತು ಇತ್ತದಾದ ಪಟ್ಟ ಚಾ ಪಾರ್ದು ಎಂಕೊಂಚು ಒಂತೆ ಪೂರ ಬೇಲೆ ಪೂರ ಆದು ಇಲ್ಲದ ಪೂರ ಬೇಲೆ ಆದು ಬೊಕ್ಕ ಎಂಕ್ ಒಂಚೂರು ಪಿದಾಯಿ ಪೋಲೆಂಡು ಪಿದಾಯಿ ಪಂಡ ಎಂಕುಲು ಒಂಜಿ ಫ್ರೀ ಗ್ಯಾಸ್ಗೆ ಅಪ್ಲೈ ಮಾಡ್ತಿತ್ತ ಪಂಡ ಎಂಕಲ್ ಗ್ಯಾಸ್ ಉಂಡು ತುಲೆ ಗ್ಯಾಸ್ ಉಂಡೋಲು ಅವು ಏನಪ್ಪ ನಾವು ಎಂಕಲ್ ಪ್ರೈವೇಟ್ ಇರತ್ತೆ ಇಂಚ ಬ್ಲ್ಯಾಕ್ ಬಂದಿರುತ್ತೆ ಅಂಚ ಕಮ್ಮಂದಿತ್ತ ಎಂಕಲು ಗ್ಯಾಸನ್ನು ಇತ್ತೆ ಏನಪ್ಪಂಡ ಎಂಕಲ ರೇಷನ್ ಕಾರ್ಡ್ ಗ್ಯಾಸ್ ಬುಕ್ ಮಾಡಿ ಗ್ಯಾಸ್ ಇಜ್ಜಿ ಅಂಚ ಅದು ಫ್ರೀ ಗ್ಯಾಸ್ದ ಏನಪ್ಪ ಗೊತ್ತುಂಡೆ ಅವು ಜನ ಪೋಯ್ಸತಿ ಮೋಸ್ಟ್ಲಿ ಮೇಟ ಜನ ನೆನೆಪಿಜ್ಜಿ ಆಗಸ್ಟ್ ದನ ಬೈಲಿ ನಾವು ಆಫರ್ ಪೋಯ್ಸತಿ ಈ ಸತಿ ನನ್ನ ಬರೋಡತ್ತೆ ಪೋಯ್ಸತಿ ಬರ್ತಿತ್ತು ಅವು ಎಂಕುಲು ಅರ್ಜಿ ಕೊರ್ನಾಗ ಪೋಯ್ ಬಂದಿತ್ತೆ ನನ್ನ ಹಸ್ಬೆಂಡ್ ಪೋಯ್ ಬಂದು ಲೇಟ್ ಆದ ಅರ್ಜಿ ಕೊರ್ನಾಗ ಎಂಕುಲು ಏನಾಗ್ತದೆ ಜನವರಿ 1ಗೆ ಅರ್ಜಿ ಕೊರ್ದಿತ್ತ ಜನವರಿ ಬರ್ತದೆ ದೈಟ್ ಅದ ಬಂದಿತ್ತೇನು ಇಜ್ಜಿ ಅವು ಪೋತುಲು ಈ ಅರ್ಜಿ ಕೊರ್ದು ಪೋಲೆ ಕೂಡ ನೆಕ್ಸ್ಟ್ ಬರುವತ್ತು ಬಂದಿತ್ತೇನು ಅಂಚಾದು ಅರ್ಜಿ ಕೊರ್ದು ಬರ್ತಿತ್ತ ಇತ್ತೆ ಕೋಡೆ ಫೋನ್ ಮಾಡ್ತೀರು ನಿಕಲ್ನ ಕೋಡತ್ ಮರಾಣಿ ಫೋನ್ ಮಾಡ್ತಿದ್ದೆ ನಿಕಲ್ನ ಒಂದು ಅಪ್ಲೈ ಮಾಡ್ತಿದ್ದಾರತ್ತೆ ಅವು ಸ್ಯಾಂಕ್ಷನ್ ಆಗ್ತೀನಿ ಗ್ಯಾಸ್ ಬತ್ಕೊಂಡೆ ಅಂದೆ ಭಾರಿ ಖುಷಿ ಆಗ್ತಿತ್ತು ನಂಚಾದ ಯಾನ ಅಮ್ಮನೆಲ್ಲರೂ ದಿನ ಬರ್ತೀನಿ ನಾನು ಕೋಡೆ ಬರ್ತೀನಿ ಇನಿಗೆ ಹೋದು ಅಲ್ಪ ಫ್ರೀ ಗ್ಯಾಸ್ ತಲುಪೋದು ಗ್ಯಾಸ್ ಬರೋಡು ಬೊಕ್ಕ ಒಂಜಿದಾದ ಪಂಡ ಯಾರು ರಡ್ಡು ಜನತಕ್ಕೆ ಇಂದಿತ್ತೆ ಫ್ರೀ ಗ್ಯಾಸ್ ಬೈದುಂಡೆ ಅಂದ ಅಕ್ಕಳು ಏನ ಬಂದಿತ್ತೆ ಗೊತ್ತುಂಡೆ ಇಜ್ಜಮ್ಮ ಬೈಜಿ ಬಂದಿತ್ತೆ ದಾದ ಪಂಡ ಬತ್ತಂಡು ಬೈದುಂಡು ಅವಕ್ಲಿಗೆ ಗೊತ್ತಿಜ್ಜಿ ಅಂಚಾದು ಏರೆ ಗ್ಯಾಸ್ ಇಜ್ಜಿ ಪಂಡ ಅಕ್ಕನ ರೇಷನ್ ಕಾರ್ಡ್ ಇತ್ತೆ ಗ್ಯಾಸ್ ಎಂಕಲ್ಲಕ್ಕನ ಗ್ಯಾಸ್ ಹಾಕ್ತೀನಿ ಎಂಕಲ್ ಬ್ಲ್ಯಾಕ್ ಕಣಿತೀನಿ ಸ್ಟವ್ ಮಾತ್ರ ಎಂಕಲ್ ಇಲ್ಲಡಿತ್ತು ಅಂಚ ಬರ್ತಾ ಇದ್ದೀನಿ ಒಂದು ಜಾಸ್ತಿ ರೇಟದ ಗ್ಯಾಸ್ ಕಣಿತೀನಿ ಅಂಚಾದು ಎಂಕಲ್ ಗ್ಯಾಸ್ ಪುದರ್ ಬಂದು ಗ್ಯಾಸ್ ಉಂಡು ಎಂಕಲ್ ರೇಷನ್ ಕಾರ್ಡ್ ಗ್ಯಾಸ್ ಇತ್ತು ಅಂಚಿನ ಹಾಕ್ಲಿ ಏರ್ಲ ಇತ್ತಾಯ್ತು ಅಪ್ಪೋದು ಇತ್ತೆ ಅಪ್ಲೈ ಮಲ್ಪಲೆ ಗ್ಯಾಸ್ ತಿಕ್ಕೊಂದುಂಡು ಅವು ಏನ ಗೊತ್ತುಂಡೆ ಹೋದ್ ಗ್ಯಾಸ್ದ ಆಫೀಸಿಗೆ ಹೋದ್ರೆ ಅವಳು ಮಾತ್ರ ಅಕ್ಕಲಿ ಲಾಯ್ಕ್ ಪನ್ಪೇರು ಬೊಕ ಇಂಚೆ ಗ್ಯಾಸ್ ತಪ್ಪಿ ಬರ್ಪೇರು ಅಕ್ಕಲಿ ಕೆಲವೇರು ಪನ್ಪೇರು ಕೆಲವೇರು ಅಕ್ಕಲಿ ಗೊತ್ತು ಇಜ್ಜಿ ಅಂದೆ ಪನ್ಪೇರು ಯಾನ ರಡ್ಡಿ ಜಂಟಕ್ಕಿಂದಿತ್ತೆ ಇಜ್ಜಿ ಬೈಜಿ ಅವು ಬರ್ಪುಜಿ ಪಂಡೀರು ಮನದ ನೀವು ಫೋನ್ ಮಾಡ್ತೀರು ಬೈದನ್ ಸ್ಯಾಂಕ್ಷನ್ ಆತನ ಬತ್ಕೊಂಡೆ ಅಂಚಾದು ಎನ್ನಿಕ್ಲೆ ಪನ್ಪೀನಿ ಏರೆಗ್ಲೆ ಗ್ಯಾಸ್ ಇಜ್ಜಿಲ್ಲ ಹೋದು ಇತ್ತೆ ಅಪ್ಲೈ ಮಾಡ್ತೀವಿ ಸ್ಯಾಂಕ್ಷನ್ ಹಾಕೊಂಡು ಇತ್ತೆ ನನ್ನ ಚಾ ಪರ್ದೆ ಅನು ಚಾ ಪರ್ದು ನಾನು ಪೂರ ಬೇಲೆ ಆದು ಎನ್ನ ಗ್ಯಾಸ್ ಕನರೆ ಪೋಪೆ ನಿಕ್ಲೆಗೆ ನಿಕಲ್ಡಪ್ಪ ಶೇರ್ ಮಾಡ್ಪ್ಲೆ ಬೊಕದಾದ ಪಂಡ ಎನ್ನ ಪ್ಲೀಸ್ ಎನ್ನ ವ್ಲಾಗ್ಲ ಮಾತೆಲ್ಲ ತೂಪ್ಲೆ ಎನ್ನ ಚಾನಲ್ಗೆ ಒಂದು ಸಪೋರ್ಟ್ ಮಾಡ್ಪ್ಲೆ ಪ್ಲೀಸ್ ಅವೇ ಮಾತೆರೆಗ್ಲ ಬಾಯ ಚಾ ಪರೊನ್ನೆ ಬೊಕ ತಿಕ್ವೆ ಬಾಯ್ ಬೇಲೆ ಪೂರ ಆದು ಗ್ಯಾಸ್ದ ಆಫೀಸ್ ಪೋಂದುಲ್ಲ ಎಂಕುಲು ಪೋದ ಅವಳು ಏನ ಪನ್ಪೇರು ತುಕ ಇತ್ತೆ ತುಲೆ ಗ್ಯಾಸ್ದ ಆಫೀಸಿಗೆ ಬತ್ತ ತುಲೆ ಒಂದು ಭಾರತ್ ಗ್ಯಾಸ್ದ ಆಫೀಸ್ ಅಂಚದ ಬತ್ತ ದಾದ ಪನ್ಪೇರು ತುಕ
ಎಂಕಲ್ ಗ್ಯಾಸ್ ತಡೆ ಪೋದ್ ಬತ್ತ ಅಕುಲೇ ಕನಪೆ ಪಂಡೇರ ನಿಕಲೆಗೆ ಡೆಲಿವರಿ ಎಂಕ್ಲೆ ಮಲ್ತು ಕೊರ್ಪ ಬಂದು ಅಂಚ ಅತುಲೆ ಗ್ಯಾಸ್ ಪತಂಬರೊಂದುಲ್ಲೆ ಗ್ಯಾಸ್ ಸ್ಟವ್ ಪತಂಬರೊಂದುಲ್ಲೆರ್ ಗ್ಯಾಸ್ ತಂಡೇನು ಕನಪೆರಾರು ಬೊಕ ಪಂಡ ಒರಿ ಎತ್ತಿನ್ಗೆ ಅಂಚಾದ್ ಅಂಡೆಲ ಕನತೆರ್ ಬೊಕ್ಕ ತುಲೆ ಆರೆ ಫಿಕ್ಸ್ ಮಲ್ತು ಕೊರ್ಪೆ ಬಂಡೇರ್ ಅಂಚಾದ ಫಿಕ್ಸ್ ಮಲ್ತೊಂದುಲ್ಲೆರ್ ತುಲೆ ಗ್ಯಾಸ್ ಸ್ಟವ್ಲ ಬೊಕ್ಕ ಐಕ್ ಬೋಡ್ತಿನ ಪೈಪು ರೆಗ್ಯುಲೇಟರ್ ಪೂರ ಫಿಕ್ಸ್ ಮಲ್ತೊಂದುಲ್ಲೆರ್ ಭಾರತ್ ಗ್ಯಾಸ್ ತಂದು ತುಲೆರ್ನ ಅಂಗಿಡುಂಡು ಭಾರತ್ ಗ್ಯಾಸ್ ಬಂದು ಅಂಚಾದ್ ಎಂಕ್ಲೆಗ್ ಒಂಜಿ ಇತ್ತೆ ಗ್ಯಾಸ್ ಬತ್ತುಂಡು ದುಂಬುದ ಎಂಕಲ್ನ ಗ್ಯಾಸ್ ತಂಡೆ ಪೂರ ಮಲ್ಲ ಇತ್ತುಂಡು ಗೊತ್ತಾಂಡೆ ಮಲ್ಲ ಉಂಡೆ 14 kgದ ಒಂದು 15 kgದ ಅದೇ ತುಲೆ ಒಂದು ಎಂಕಲ್ ಇತ್ತೆ ಗ್ಯಾಸ್ ಸ್ಟವ್ ಫ್ರೀ ಗ್ಯಾಸ್ದ ಏರ್ಲ ಇಜ್ಜಡ ಅಪ್ಲೈ ಮಲ್ಪಲೆ ಅವೆಡ್ದು ಬೊಕ್ಕ ಇತ್ತೆ ಆ್ಯನ್ ಫಸ್ಟ್ದ ಗ್ಯಾಸ್ ಡೇ ಆ್ಯನ್ ಒಂಜಿ ದಾಲ ಸ್ವೀಟ್ ಮಲ್ಪೋಡು ಬಂದು ಪಾಯಸ ಮಲ್ಪೋಡು ಅಂದು ಎನ್ನೊಂದುಲ್ಲೆ ಫಸ್ಟ್ ಬತ್ತಿನತೆ ಅಂಚಾದ್ ತುಲೆ ಒಂದು ಅಂಡೆಲ ಕಂತೆರ್ ದುಂಬುದ ಎಂಕಲ್ನ ಅಂಡೆ ತೋಜೆವು ತುಲೆ ಒಂದು ಎಂಕಲ್ನ ದುಂಬುದ ಗಂಡೆಲ ಒಂದು ಸ್ಟವ್ಲ ಪೊಸತ್ತಿನ ಅಂಚನೆ ದೀತಾಯ ಪರತ್ತಿನ ಯೂಸ್ ಮಲ್ಪುವ ಪಂಡ ಒಂದು ಒಂತೆ ಉಂಡು ನೆಟ್ ಗ್ಯಾಸ್ ಅಂಚಾದ್ ಎನ್ನ ಇಡೆ ಕಿನ್ಯ ವ್ಲಾಗುನು ಯಾನು ಎಂಡ್ ಮಲ್ಪೆ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ ಸಪೋರ್ಟ್ ಮಲ್ಪಲೆ ಮಾತೆರೆಗ್ಲ ಬಾಯ್.